ಗೊತ್ತುಂಡೆ ಫ್ರೆಂಡ್ಸ್. ಮಸ್ತ್ ಮೋಕೆ ಮಲ್ಪುವೆಗೆ ಬೊಡೆದಿನ ಮಸ್ತ್ ಮೋಕೆ ಮಲ್ಪುವೆಗೆ ಒರಿ ಬೊಡೆದಿ ಪಂಡ ಬಾರಿ ಪ್ರೀತಿಗೆ ಗುಡಿಗೆ ಒಂಜಿ 26 ವರ್ಷದಾಯ ಪಂಡ ಆಯಗ್ ಒಂಜಿ 24 ವರ್ಷ ಮದ್ಮೆ ಆತನಿಗೆ. ಮಸ್ತ್ ಪಂಡ ಮಸ್ತ್ ಬೊಡೆದಿನ ಮೋಕೆ ಮಲ್ಪುವೆಗೆ. ಆಂಡ ಬೊಡೆದಿನ ಏತ್ ಮೋಕೆ ಮಲ್ಪುವೆ ಆತೆ ಅಮ್ಮನ್ಲ ಮೋಕೆ ಮಲ್ಪುವೆ. ಎಂಚ ಗೊತ್ತುಂಡೆ? ಒಂಜಿ ಆಯನೆ ಸ್ವಂತ ಬೆಂದು ದೆತ್ತೊಂದಿನ ಕಾರ್ ದಾಲ ಅಮ್ಮದೆ ತೂವರ್ತುನ ಕಾರ್ ಅತ್ತ ಆಯಗ್. ಓಡೆ ಪೋನಾಗಲ ಅಮ್ಮನ ಮಾತ್ರ ಎದುರುಗುಲ್ಲ ಒಂದು ಪೋಪೆಗೆ. ಓಡೇ ಪಾಡು ಬೊಡೆದಿನ ಎದುರು ಕುಲ್ಲ ಒಂದು ಪೋಪುಜೆಗೆ. ಬೊಡೆದಿ ಏಪಲ ಪಿರಾವುಡೆ, ಅಮ್ಮನ ಮಾತ್ರ ಎದುರೇ ಕುಲ್ಲ ಒಂದು ಪೋಪೆಗೆ. ಐಕ್ ಒಂದ್ಸರಿ ಆಯನ ಫ್ರೆಂಡ್ ಒಂಜಿ ಕೇಂಡೆಗೆ, ಈ ಅಂದ ಮಾರ್ರೆ, ಈ ನಿಜವಾದ್ಲ ಮದ್ಮೆ ಆಯಿನಕಲ್ ಮದ್ಮೆ ಆಯಿನೆರ್ದ್ ಬೊಕ್ಕ ಬೊಡೆದಿನ ಎದುರು ಕುಲ್ಲವೇರು, ಈ ಎಂಚ ಅಮ್ಮನ ಎದುರು ಕುಲ್ಲವೊಂದು ಬೊಡೆದಿನ ಪಿರಾವುಡು ಕುಲ್ಲವ ಅಂದ್. ಐಕ್ ಆಯೆ ಪಂಡೆಗೆ, ಬೊಡೆದಿ ಬತ್ತುದು ಎಂಕ್ 2 ವರ್ಷ ಆಯಿನಿ. ಎನ್ನ ಅಮ್ಮ 9 ತಿಂಗೊಲು ಬಂಜಿಡ್ ಕುಲ್ಲಾದ್ ಬಾರೀ ಬಂಗೋಡು ಪೆದ್ದ್, ಮಸ್ತ್ ಬಂಗೋಡು 12 ವರ್ಷ ಮುಟ್ಟ ಬಾರಿ ಬಂಗೋಡು ಸಾಂಕುದೆರ್ ಎನ್ನ ಅಮ್ಮ. ತಿರ್ತ್ ದಿಂಡ ಕಕ್ಕೆ ಕೊನೊವು, ಮಿತ್ತ್ ದಿಂಡ ಪಿಜಿನ್ ಕೊನೊವು ಪಂಡ್ ಸಾಂಕುದೆರ್. ಅಂಚಾದ್ ಉಪ್ಪುನಗ ಯಾನ್ ಎನ್ನ ಅಮ್ಮನ್ ಏಪಲ ಎದುರೇ ಕುಲ್ಲವುನು. ಬೊಡೆದಿ ಬೊಕ್ಕ ದುಂಬು ಎಂಕ್ ಎನ್ನ ಅಮ್ಮ ಅಂದ್ ಪಂಡೆಗೆ. ತೂಲೆ ಆಯನ ಪ್ರೀತಿ ಪಂಡ ಅವು. ಪ್ರೀತಿ ಅಮ್ಮಡ ಮೋಕೆ ಪ್ರೀತಿ ಪಂಡ ಅವು. ದಾಯೆ ಪಂಡ ಮದ್ಮೆ ಆಯೆಕ್ ಅಪ್ಪೆನ್ ಏಪಲ ಪಿರವುಡೆನೆ ಕುಲ್ಲವು. ಬೊಡೆದಿ ಮಾತ್ರೆ ಕಾರ್ದ ದುಂಬುಡು. ಆಯೆ ಗಾಡಿ ಬುಡ್ಪುನಂಡ ಪಿರ ಉಂದು ಸೈಡ್ ಬೊಡೆದಿನ್ ಕುಲ್ಲವೆ. ಅಪ್ಪೆನ್ ಏಪಲ ಪಿರವುಡೆ ಕುಲ್ಲವನು. ಅಂಚಿನ ಆನ್ ಮಗೆ ತೂಲೆ ಆಯೆ. ಅಂಚಿನ ಆಣ್ ಜೋಕುಲು ನಮನ ದೇಸೋಡು ಸಾರ ಸಾರ ಪುಟ್ಟೋಡು. ಅಂಚಾಂಡ ಮಾತ್ರೆ ಈ ಆಶ್ರಮ ಕೊನೊದು ಪಾಡುನ ಪೂರ, ಅಪ್ಪೆರ್ಲೆನ ಆಶ್ರಮಗ್ ಅಪ್ಪೆ ಅಮ್ಮನ ಆಶ್ರಮ ಕೊನೊದು ಪಾಡುನ ಪೂರ ಅಪನಗ ಒರಿಯುಂಡು ನಮ್ಮ ದೇಸೋಡು. ಇಲ್ಲಡೆಗೆ ಅಜ್ಜಿ ಅಜ್ಜಿ ಅಜ್ಜಿಯರು ಇಲ್ಲಡಿತ್ತುಂಡ ಮಾತ್ರೆ ಪುಲ್ಯಾರ್ಲುಲ ಆಯನ ಜೋಕುಲು ಎಡ್ಡೆಡ್ ಬುಲೆವೆರೆ ಸಾಧ್ಯ. ಫ್ರೆಂಡ್ಸ್, ನಿಕುಲ್ಲ ಅರ್ಥ ಮಲ್ತೊನ್ಲೆ. ಅಮ್ಮನ ಏಪಲ ಕಾರುದ ಎದುರೇ ಕುಲ್ಲಾದ್ ಲೆತೊಂದು ಪೋಲೆ. ಬೊಡೆದಿ ಬತ್ತೋಲು ಅಮ್ಮನ ಪಿರವುಡು ಕುಲ್ಲವೊಡ್ಚಿ.